ಹಾಯ್ ಹಲೋ ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್. ಎಂಕುಲು ಕಳಸ ಪೋಂದುಲ್ಲ ಮುಲ್ಪ ಒಂಜಿ ಗೇಟ್ ಪಾಸ್ ಉಂಡತೆ ಅಂಚ ಅಲ್ಪ ಪಾಸ್ಗೋಸ್ಕರ ವೆಯ್ಟ್ ಮಂತೊಂದುಲ್ಲ. ಎಂಕುಲು ಪೋತೆರ್ ಜನ ಇತ್ತೆ ಅಲ್ಪ ಪಾಸ್ ದೆತೊಂದು ತಿಂಡಿ ಕಣರೆ ಪೋತೆರ್ ಅಂಚ ವೆಯ್ಟ್ ಮಂತೊಂದುಲ್ಲೆ. ತಿಂಡಿ ದೆತೊಂದು ತೋಜ ಒಂದುಂಡು ದೆತೊನ ಒಂದುಲ್ಲೆರ್ ಅಕುಲು ಬತ್ತಿನ ನೆನಪಿದ್ದಡ್ನ. Enggak wajib cilir. Mate, happy birthday, Yoyo. Nge, happy birthday, Yoyo. Happy birthday, Yoyo. Penyenan. ಕೊಡ್ಲೆ ಸ್ಪೂನ್ ಅಲ್ಲಿಗೆ ಬಡ್ಚ ಬಾಬು ಸ್ಪೂನು ಶೀ ಕೈಟ್ ತಿನ್ನೋಚಿ ಬಾಬಾ ನರಕ್ಕ. Happy birthday to you. Happy birthday, Yoyo. Fog. Full fog. This is sunset. Jolly. Pata umburu. Umburu ittichi Mariella. Dia. ಒಂಜಿ ಇಲ್ಲಡೆಲ್ಲ ತುಂಬ ಇದೆಯರು ಮಾರಿ ಈ ಜನ ಮಕ್ಳೇ ಬರೀ ಇಲ್ಲು ತುಳಿ ಶೋಕತ್ತ ಸರಸ್ವತಿ ನಿಲ್ಲ ಮೆಲ್ಲ ಮೆಲ್ಲ ಲತ್ತು ಅಲ್ಪ ಒಂದಿ ಕರೆಂಟ್ದು ಪೂರ ಉಂಟು. ಓ ರಾಮ ದಾಲಗಿ వచ్చి ನೀಡ್ರೊಳ್ಳುಡಿ ಪೂರ Papa. ಇನ್ನೊಂದು ಕಲ್ಲು ತುಲೆ ಕಲ್ಲಿದ ಮಿತ್ತು ಬೇರೆ ಮುಲ್ಪೊಂಜಿ ಎಳನೀರು ಫಾಲ್ಸ್ ಉಂಡು ಅವ ಅಂಚಿ ಸೈಡ್ ಬಟ್ ಮುಲ್ಪೊಂಜಿ ಎಲ್ಲ ಉಂಡು ಅಂತ ನೆಟೆ ಬೈದ ಇಷ್ಟದಾದ ಪಂಡ ನೆಟೆ ಬಾರಿ ಬಂಕೋಡು ಫಾಲ್ಸು ಪೋಡು ಮಸ್ತ್ ಕ್ರಿಟಿಕಲ್ ಉಂಟು. ಅಪ್ಪ ಅಮ್ಮ ದೇವ ಅಡಮ್ಮೆ ಪುರ ದಾಂತದು ಪೋಂದಿಲ್ಲ ಅಲ್ಲಿ ನೆಟೆ ಪೋರೆ ಮಲೆ ಬೈದಿನ ಸಾದಿ ದೇ ಮುಲ್ ದಾದಿರ್ ಬನ್ನಿ ಬಾಬಾ ಕುಳ್ಳಿ ಅಡಿಗೆ ಫೋಟೋ ದಿಪ್ಪುಗ ಮೇಡ್ಸುಲ್ಲ ಪೋ ಆಯ್ತೆ ಉಂಟು ಡಿಯಾ ಆ ಚಪ್ಪಲ್ ಒಂಜಿ ಬೊಚ್ಚಿತ್ತಿನ ಇದೆ ಮೆಲ್ಲ ಎಂಕಲೆ ಓವ ಒಂಜಿ ಫಾಲ್ಸ್ ಉಂಡು ಪಂಡೆ ನಾನು ಚಬತ್ತೀನಿ ತೂನಗ ಅವು ಫಾಲ್ಸ್ ಒಲ್ಲ ಅಲ್ಪ ತೀರ್ತು ಮಸ್ತ್ ನಡಪರುಂಡಿಗೆನ್ ಸೊ ಅವು ಆವಂದು ಅಂಚೆ ಎಂಕಲೆ ಬೇತೆ ಫಾಲ್ಸ್ ಎಲ್ಲೆ ಫಾಲ್ಸ್ ಗದವ್ ಎಳೆನೀರು ಫಾಲ್ಸ್ಗೆ ಅಂಚ ಎಳೆನೀರು ಫಾಲ್ಸ್ಗೆ ಬೈದ ಶೋಕುಂಡು ಎಳೆನೀರು ಏತು ನೀರಿಪ್ಪುಂಡು ಗೊತ್ತುತ್ತದೆ ಆತೆ ಇಪ್ಪುನ ಮುಳ್ಳೆ ನೀರು ಜಾಸ್ತಿ ಇಜ್ಜಿ ಬೊಕ ಇತ್ತೆ ದೊಂಬು ಬರ್ಸದ ಟೈಮ್ ಆಗ್ತದೆ ಒಂಚ ಆತು ಇಜ್ಜಿ ನೀರು ಬಟ್ ಓಕೆ ಮುಂದ್ಲ ಒಂಚ ಪಾಡ್ ನಮ್ಮ ಅವರ Papa. Andu monkey charge.
ತುಂಡು ತುಂಬುದಾದ ಫ್ಯಾಕ್ಟ್ರಿ ಇತ್ತಿನ ಫ್ಯಾಕ್ಟ್ರಿ ಉಂಡು ಸಹ್ಯಾದ್ರಿ ಭವನ ಕುದುರೆಮುಖ ಅದೊಂದು ರೆಸಾರ್ಟ್ ಮಲ್ಲ ಇತ್ತೆ ಜೋಪನ ಲಾಸ್ ಆತಮ್ಮ ಪಂಡ ಮಲ್ಲ ರೆಸಾರ್ಟ್ ಅಂದ ಲಾಸ್ ಆತ ಇದೊಂದು ಕಂಡವಟ ಕಟ್ಕೊಂಡಿದೆ ಮೋಹನ್ ಅಳ್ವೆ ಅತಿ ಸ್ವಿಮ್ಮಿಂಗ್ ಪೂಲ್ ಕೂಡ ಉಂಟು ಅಂದ ಮುಕ್ಕುಲ ಐಕೆ ಬೈದಿನತ್ತದ ಅವು ಅಪ್ಪನ ಇಜ್ಜೋಡ ಅದೇ ಆ ಸ್ವಿಮ್ಮಿಂಗ್ ಪೂಲ್ ಅಲ್ಲಿ ಉಲ್ಮ ಅವ ಸ್ವಿಮ್ಮಿಂಗ್ ಪೂಲ್ ಅಲ್ಲಿ ಸ್ವಿಮ್ಮಿಂಗ್ ಪೂಲ್ ತೋಜುನು ಅವೈನ ಕ್ಯಾಮೆರಾ ಬಿಡೋದಿಲ್ಲ ಕುದುರೆಮುಖಡ ಒಂಜಿ ಗಾರ್ಡನ್ ಉಂಡು ಐಕ್ ಇತ್ತೆ ಪೋರೆ ಇಜ್ಜಿ ದುಂಬು ಶೋಕ್ ಇತ್ತಂಡ ಅವು ಗಾರ್ಡನ್ ಇತ್ತೆ ಮಾತ್ರ ಮೇಂಟೆನೆನ್ಸ್ ಇಜ್ಜಂದೆ ಪೂರ ಹಾಳಾತಂಡು ಅಂಚ ಅಂಚಿಲೆ ತುಂಬ ಪೋಂದುಲ್ಲೇರು ಆ್ಯಕ್ಚುಲಿ ಪೋರೆ ಇಜ್ಜಿ ಅಣಲೆಲ್ಲ ತುಂಬ ಪೋಂದುಲ್ಲೇರು ತೂಕ ಇಜ್ಜುಡು ಗುಜ್ಜೆಲ ಆಯ್ಕೊಂಡು ಮನೆ ಮಲ್ಲ ಸ್ವಿಮ್ಮಿಂಗ್ ಪೂಲ್ ಉಂಟು ಸೂಪರ್ ಉಂಟು ಫುಡ್ ಪೂರ ಶೋಕ್ ಇಲ್ಲ ಇತ್ತೆ ಒಂಜಿ ಜನಲ್ ಹೆಜ್ಜೆ ಇತ್ತೆ ಒಂಜಿ ಜನಲ್ ಹೆಜ್ಜೆ ಐತೆ ಇಂಚಿ ಬೋಲೆ ನಮಗೆ ದಾದ ಉಂಡು ನೆಟ್ಟೆ ದಾದ ಇತ್ತುಂಡು ಬಲ್ಲಿ ಗುಲಾಬಿ ಹಾಕಿನ ಗಾರ್ಡನ್ ಅಂದೆ ಇತ್ತೆಜ್ಜಿ ಇತ್ತೆ ಇದದು ಸೈಡ್ ನಾವು ಫುಲ್ ಗಾರ್ಡನ್ ಇತ್ತುಂಡ ಓ ಒಂದುವೇನಾ ಗಾರ್ಡನ್ ಒಂದುವ ಗಾರ್ಡನ್ ಹಾ ಅಂದ್ ಕರೆಕ್ಟ್ ಫಿಲ್ಮ್ ಉಡುಪುರ ಒಂದುವೆ ಗಾರ್ಡನ್ ವಿಷ್ಣುವರ್ಧನ್ ಫಿಲ್ಮ್ ಉಡುಪುರ ಉಂಡದೆ ಗಾರ್ಡನ್ 3 ಇಂಚ ಬರ್ತದೆ ಈತನ ಗಾರ್ಡನ್ ಮಸ್ತ್ ನಡಪರಂಡಿ ಅಂದ್ರೆ ಇಂಚ ಬರ್ತದುಂಡದೆ ನೆಟ್ ಅನ್ ಕಾರ್ ಡ್ರಿಫ್ಟ್ ಮಲ್ಪುನು ನೆಟ್ ಅಪಗ ಕಾರ್ ವನ್ನಗ ಪಂಡ ಒಂದು ಪೂರ ಗಾರ್ಡನ್ ಏನ ಎಂಚಿತ್ತಿಂಡಿ ಸೂಪರ್ ಇತ್ತಂಡಿ ಬೊಕ್ಕ ತೂಡದೆ ಯೂಟ್ಯೂಬ್ ಅಲ್ಲ ಅವಳು ಪೂರ ಸ್ಟೆಪ್ ಮತ್ತುಂಟು ಅಂಚಿ ಪೋರ ಇಚ್ಚಲ್ಲಿ ಅಂಚಿ ಪೋರ ಇಜ್ಜಿ ಒಂದು ಪಾರ್ಕಿಂಗ್ ಮೂರು ಗಾಡಿ ಇದೆ ನೆಟ್ಟೆ ನೆಟ್ಟೆ ಉಂಟದೆ ಗಾಡಿ ಎಂತಲೇ ಮೂಲು ಪೋರೆ ನೆಟ್ಟು ಪೋರೆ ನೆಟ್ ನೆಟ್ ಪೋದಲ್ಲ ಗೇಟ್ ಇತ್ತ ಕ್ಲೋಸ್ ಆದ್ದು ನತೆ ಗೇಟ್ ಅವು ಪೂರ ಪಚ್ಚದ ದಾದು ದಾಲ ಟಿಕೆಟ್ ಪೂರ ಇಚ್ಚ ಟಿಕೆಟ್ ಇತ್ತಿಚ್ಚಿ ಪಚ್ಚದ ಗಾರ್ಡನ್ ಉಂಡತೆ ಉಂಡು ಓ ಅವಳು ಮಿತ್ತು ದೋಜುನ ಅಂದೆ ಒಂದು ಕುದುರೆಮುಖದ ಗಾರ್ಡನ್ ದುಂಬಿತ್ತಿನ ರೋಸ್ ಗಾರ್ಡನ್ ಇತ್ತ ರೋಸ್ ಇಜ್ಜಿ ಬಟ್ ಒಂಜಿ ದಾದನ ಮರ್ಯಾದೆ ಒರಿಪರು ಒಂಜಿ ಪೂ ಉಂಡು ಓಕೆ ನಿಖಿಲ್ ಫಿಲ್ಮ್ ಉಡು ಮತ್ತೆ ತೋದಿಪ್ಪರು ಒಂದೇನು ಗಾರ್ಡನ್ ವಾವ್ ಶೋಕ್ ಉಂಡದೆ ಇತ್ತ ದಾಲೇಜಿ ಮಾತ್ರ ಒಂದುಲ್ಲ ಯೂಟ್ಯೂಬ್ ನಿಖಿಲ್ ಡಿಫ್ರೆನ್ಸ್ ತೋಲ ದೇ ಏಪಲ್ ಇಟ್ಟು ಆನೆ ಇಜ್ಜದ ಮಾರೆ ಅವಳು ದಾದನ ಉಂಡಿ ದಾದವ್ ಪೆತ್ತಂಡ ಮಲ್ಲೇಜಿ ಅಲ್ಲ ಮುಲ್ಪ ಎಂಟ್ರೆನ್ಸ್ ಇತ್ತಂಡೆಗೆ ಅದೇ ಇತ್ತ ಒಂದು ತೂವರೆಗುಂಡು ಒಂದೊಂದು ಮುಚ್ಚಿದ ಏತ್ ಟೈಮ್ ಆಂಡಮ್ಮ ಒಂದು ಮುಚ್ಚಿದ ಏತ್ ಟೈಮ್ ಆಂಡು ನಡೆ ಪೂರ ಫಿಲ್ಮ್ ಒಂದು ಇತ್ತಂಡತಿ ಫಿಲ್ಮ್ ಶೂಟಿಂಗ್ ಒಲ್ಪ ನೆಟೇನಾ ಏ ಮುಲ್ಪ ಪೂರ ರೋಸ್ ಒಂದಿತ್ತು ನನಗೆ ಮಸ್ತ್ ಪಂಡ ಒಂದು ರೋಸ್ ಗಾರ್ಡನ್ ಏನಿಟ್ಟು ಫಿಶ್ ಪೂರ ಶೋಕ್ ಉಂಟಲ್ಲ ಒಂದು ಬ್ರಿಡ್ಜ್ ದಾದೆಮ್ಮ ಗಾಡಿದ ಸೌಂಡ್ಗೇನು ಉಂಟು ಒಂದು ಗಾರ್ಡನ್ ಅವಳು ಎಂಟ್ರೆನ್ಸ್ ಇದು ಇಂಚಿ ಬರ್ತದೆ ಮೂಲು ನಮ್ಮ ಪೋಪುನ ಅಂಚಿನ ಅಂದ ಅಂದೆ ಅಲ್ಲಿ ಒಂದು ಇಡೆ ಪೂರ ನಡತೊಂದು ಪೋರೆ ಆಪಣಿಗೆ ಈ ಗುಡ್ಡೆಗೆ ಮತ್ತು ತುಂಬ ಒಂದು ಇತ್ತಣಿಗೆ ಎಲ್ಲ ಮುಳ್ಳು ಸಾದಿಂಡು ಪೋರೆ ಮುಳ್ಳು ಸಾದಿಂಡು ಪೋರೆ ವಾವ್ ಸೂಪರ್ ಹಾಂ ಮುಲ್ಪಲ್ಲಿ ಒಂದು ಪೂರ ಗಾರ್ಡನ್ ಇಜ್ಜದೆ ಓಪನ್ ಓಪನ್ ಇಜ್ಜದೆ ಉಂದಾದ ಫ್ಯಾಕ್ಟ್ರಿ ಅದ ಫ್ಯಾಕ್ಟ್ರಿ ಉಂಡ್ಬೇಕಾ ಹೋಯ್ತದೆ ಒಂದು ಶಾಲೆ
ಪಂಡ ಮೂಲು ಅಕ್ಕಲು ಬೇಲೆ ಅನ್ಪುನಕ್ಲೆ ಶಾಲೆನ ಅಲ್ಲ ಅಂಗಡಿ ಓಪನ್ ಉಂಟು ಟೀ ಕಾಫಿ ಪೂರ ಉಂಟಲ್ಲ ಇತ್ತ ಹೂವೇರೆ ಪೂರ ದೀತಿನಿ ಅಂಗಡಿ ಮಾತ ಮುಂದಾದ ಶಾಲೆ ಶೋಕುಂಡು ತುಲೆ ಶಾಲೆ ಶಾಲೆ ನಮ್ಮನೆ ಶಾಲೆ ಒಂದು ಓಪನ್ ಉಂಡು ಮಾ ಸಭಾಭವನ ಒಂದು ಒಂದು ಪ್ರೋ ಮತ್ತೆ ಪ್ರದೀವೆ ನಮ್ಮನೆ ಶಾಲೆ ಅಲ್ಲಿ ದಾದನ ಕಟ್ಟೊಂದು ಕೂಡ ಅಲ್ಲೇ ಪ್ರೌಢಶಾಲೆ ವಿಪ್ಪು ಇತ್ತಲ್ಲ ಒಂದು ಓಪನ್ ಉಂಟು ಪಂಡ ಉಲ್ಪ ಸ್ಟೇ ಆಪುನ ಏತು ಕಟ್ಟಾರೆ ಬಿಕ್ಕೊಂಡು ಏತು ಕಟ್ಟಾರೆ ದಿಕ್ಕೊಂಡು ಮಾ ಸ್ಟೇ ಆಪುನ್ ಪಂಡ ಇಂಚ ಪಂಡ ಅಂದು ಅಕ್ಲೆ ಅಂಡರ್ಡ ಅವಳು ಅಂದು ಪಂಡ ಒಂದು ಮಾ ಏನು ಪನ್ಪಿನಿ ಆಯ್ತಾ ಐಕರು ನಮ್ಮ ಕಾಸು ಕಟ್ಟಾರೆ ಫುಡ್ ಪುರ ಅಂದ ಏತಿಪ್ಪು ಕಟ್ಟಾರೆ ಆ ತಪ್ಪಗ ತೂವರೆ ಪೋಲಿ ನಂಗೆ ಕೊಡೆಲ್ಲ ಮನ್ಲೆಜ್ಜಿ ಪೋಲಿ ಅದೇ ಅಂಡ್ ಅಕ್ಲು ಪನ್ಪೆರ ಅಂದೆ ರಿಸ್ಟ್ರಿಕ್ಟೆಡ್ ಏರಿಯಾ ಅಂಡ ಪೋಚಿ ಇದ್ದೀಟೆ ಈಡ್ ಮೆಲ್ಲ ಬೈದುಂಡಾತು ಈ ನಮ್ಮನಿ ಫಾಸ್ಟ್ ಪೋಂದುಲ್ಲಾರೆ ಬೇರೆ ಕೂಡ ರಿವರ್ಸ್ ಬರ್ಪೈಂತೆ ಅಪ್ಪ ನಾನು ನಿಮ್ಗೆ ಫಾಸ್ಟ್ ಪೋಂದು ದಾದೊಂದು ದೂರ ಹೋಗ್ತೀನಿ ಒಂದು ನಿಮಿಷ ಪೈಪ್ ಲೈನ್ ನೆಟ್ಟು ದಾದ ಪೋಪುಂಡು ಅವು ಐದಿನ ಮೂಲೊಂಜಿ ಕುದುರೆಮುಖ ಕ್ಯಾಂಪ್ ಅಂದು ಹೋಗಲ್ಲ ಗೌರ್ಮೆಂಟ್ ದಕ್ಕಲ್ಲ ಗೊತ್ತಾನೆ ಐದು ನೀರು ಮಾತ ದಾಲೆ ಬಲ ಹೂ ಬೋರ ಪಪ್ಪ ನಡೆ ಆಗಂದ ಶೋಕಾಂಡ್ ಬಲೆ ಉಡಿಪುನೆಂಚೆ ಅಬ್ಬಾ ಉಡಿಪುನ ಸ್ಟೈಲ್ ತುಲಿ ಲತ್ತು ಏ ಬುಚ್ಚಿ ಬಾಬಾ ಬರ್ಪು ತುಚ್ಚುಯ ಗಟ್ಟಿ ಬೇಡ ಬಪ್ಪು ಬಾಬು ಇಂಚು ಬಲ ಅಲ್ಲ ಅಲ್ಲ ಬರ್ತೇನೆ ಲಕ್ಕ ಲಕ್ಕ ಬಲೆ ಬಲೆ ಅಗ್ಗಿಂಡವು ಏಮನ್ಪುಂಡೆ ದ ಒಂದು ಕುಡಂಜಿಂದ ಒರಿಯಾಗಿ ದಾಯಿ ಕೊರ್ಪುನ ಒರಿಯಾಗಿ ಕೊರ್ಪಿನ ಅಪ್ಪೆಗೊಂತಿ ಕೊರ್ಲೆ ಪಾಪ ಐಕೊಂಚೂರು ಕೊರಿಯ ಬಾಬಾ ತಿಂದದ ಅಲ್ಲ ಐಕ್ ತಿಂದು ಬುಡ್ಪುನ ಇಜ್ಜಿಮ್ಮ ಒರಿಯ ತಿನ್ಪುಂಡಿ ಬಾಯಿಡ್ ಪತ್ತೊಂದು ನಿಂತುಲಾಗೆ ದಾದಾ ಎಂಗ್ಲ ಅಲ್ಪ ಸೀದಾ ಹನುಮನ್ ಗುಂಡಿಗೆ ಪೋಯ ಅಲ್ಪ ಓಪನ್ ಉಂಡು ಪಂಡೆ ರಂಚ ಪೋಂದುಲೆ ಲಾಸ್ಟ್ ಅವ್ರ ಅಮ್ಮನೊಟ್ಟಿಗೆ ಪೋತೀನಿ ಅಕ್ಕಲಿ ನನ್ನ ಒಂದು ಸಂಘದ ಟೂರ್ ಇತ್ತು ನಂಚ ಪೋತೀನಿ ಎರಡು ಬೊಕ್ಕ ಇತ್ತ ಪೋಂದುಲ್ಲೆ ದಾದ ಪಂಡ ಒಂದು ಪೋಂದೆ ಒಂದು ಫುಲ್ ಮೇಂಟೆನೆನ್ಸ್ ಇಜ್ಜಂದು ಉಂದುಲ್ಲ ಲಗಡಿ ಪೋತುಂಡು ಬಟ್ ಇತ್ತೆ ಎಂಗಲ್ ಪೋನಾಗ ಏರ್ಲೆ ಇಜ್ಜೀರು ಎಂಗ್ ಕೂಲೆ ರಡ್ಜಾನ ಮೇರ ಅವತ್ತದೆ ಪೋನಾಗ ಪೋಡ್ಪಾದಿ ಇತ್ತೇರು ಎಂಚಿನ ಪಂಡ ಮುಲ್ಪ ಒಂದು ಇಂಚಿನ ಬತ್ತಿದ ಮಕ್ಕಳು ಸೈದೇರು ಅಂಚ ಮುಲ್ಪ ಅಂಚ ಕ್ಲೋಸ್ ಆತೀನಿ ಅಂಚೆಂಚನ್ ದುಂಬೆ ಪೋಡ್ ಪದೀತೇರು ಅಂಚ ಪೋಡಿಗೆ ಇಡ್ಪೊಂದುಲ್ಲಾರೆ ಈಗ ಧೈರ್ಯ ಉಂಡು ಬಟ್ ಹೆಂಗ್ ಈತ ಮಲ್ಲ ಕಾಡು ತುನ ಹೆಂಗೆ ಪೋಡಿಗೆ ಒಂದುಂಡು ಬೊಕ್ಕ ಜಾಸ್ತಿ ನಮ್ಮ ಬರಿಟಿತ್ ನಕ್ಕಳೇ ಪೋಡಿಗೆ ಬೊಕ್ಕ ಅವಳ ಪನ್ಪೇರು ಮಧ್ಯಾಹ್ನ ಮುಗು ನೀರ್ದ ಕೈತಲ್ ಪೋರೆ ಬಲ್ಲಿಂದು ಎಂಕಲು ಬತ್ತಿನ ಪೊರ್ತುಲ ಒಂದು 1 ಗಂಟೆ ಆತಂದು ಕರೆಕ್ಟ್ 1 ಗಂಟೆ ಅಂದು ಪೊಡಿಗೆ ಪೋತೀನಿ ಮಾತ್ರ ನಿಡೆಗೆ ಬತ್ತಂಡು ಫಾಲ್ಸ್ ಹನುಮನ್ ಗುಂಡಿ ಫಾಲ್ಸ್ ತಿರ್ತು ಜಪ್ಪರಿಜ್ಜ ಹೌದಾನೆ ಅಂಚಿ ಪೋರಿಜ್ಜ ಶೀ ಪಗ ಮುಲ್ಪ ತೂವರೆ ಆತ 5 ರೂಪಾಯಿ ಕೊರ್ಪಿನ ಇದು ಮಲ್ಪ ದಾಳಿ ಇಜ್ಜತಿ ಕೊಬ್ಬರೆಲ್ಲ ಆಯ್ಕತೆ ಮಾ
ಅವರು ಜಪಾನಿ ಲೆಕ್ಕಲ್ಲಿ ಅಲ್ಪ ಒಂದು ಪಾದಿತ್ತಾರೆ ಬೇಲಿ ಎಂಕಲ್ ಅವೇನು ಅಡಿಗೆ ಜಂಪ್ ಮಂತದು ಕಟ್ಟಿ ಒಬ್ಬ ಬರ್ಪುನ ಬೈದ ನನ್ನ ಪೋರೆನೆ ಸಾಕಾಪು ಅದೇ ಜಪ್ಪರ ಧೈರ್ಯ ಇದ್ದಿತ್ತು ಕಲಿತು ಜಪ್ಪದ ತಲೆಗೆ ಧೈರ್ಯನೇ ಹುಚ್ಚಿ ಗುಂಡಿಯ ಬಾಬಾ ನೀರು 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 ಮುಕ್ಕದು ನೀರು ಮುಕ್ಕಲಿ ಕಾರ್ಡ್ ಎಂಗ್ಲೆ ಪೋನ ಉರುವ ಒಂದಿತ್ತು ನೀರ್ಲಿತ್ತು ಜರಿತ್ತೆ ಮಸ್ಸನ ಬತ್ತೆ ಎಡ್ಡೆ ಖುಷಿ ಆಂಡೆಂಗ್ಲೆ ನಾನು ಪಿರ ಪಿದಾಡ್ನಿ ಪಾಪ ಬಾಲೆನ್ ಪೋನಾಗಾಳೆ ಆರೆ ಪಿರ ಬರ್ನಂಗ ಆರೆ ಪತಂ ಪೋಂದಲ್ಲಿ ಎಂಗ ಸ್ಟೆಪ್ ಪತ್ತರನೇ ಬಚ್ಚೋಂದು ಉಂಟು ಮಸ್ತ್ ಯಾನಿಗ್ಲೆ ನನ್ನ ನೆಕ್ಸ್ಟ್ ಲಾಬುಟಿ ಕ್ವಾಂಟಲ್ ದಂಟೆ ಕ್ಯಾಟಾ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್